ನಮಸ್ಕಾರ ಮಾತೆರೆಗ್ಲ, ಊರ್ದ ಪರವೂರ್ದ ಮಾತ ತುಳುವರೆಗ್ಲ ಸೊಲ್ಮೆಲು ಸಂದಾವೊಂದು ನಮ್ಮ ತುಳುವೆರ್ creative film maker YouTube channel ನಿಕಲೆ ಮಾತೆರೆಗ್ಲ welcome ಮಲ್ತೊಂದುಲ್ಲೆ. ನಮ್ಮ ಇನಿತ ಕಾರ್ಯಕ್ರಮದ ವಿಷಯದಾದ ಪಂಡ, ಈ ಕೊರೋನಾದ ಸನ್ನಿವೇಶಡು ಹಿರಿಯ ನಾಗರಿಕನ ಪರಿಸ್ಥಿತಿ ಎಂಚ ಉಂಡು ಪಂದ್ ತೋಜಾವುನ ಒಂಜಿ ಎಲ್ಯ ಪ್ರಯತ್ನ. ಐಕಾದೆ ನಮ್ಮ ಒಂಜಿ ಹಿರಿಯ ನಾಗರಿಕರನ್ನ ಒಂಜಿ ಸಂದರ್ಶನ ಮಲ್ತೊಂದುಲ್ಲ. ಆರ್ ಬೇತೆ ಇರ್ಲತ್, ನಮ್ಮ ಪೊಂಚಲ್ ಕಟ್ಟದ ಪೊಂಚಮ್ಮ. ಪುದರ್ ಅವೇನಾ? ಪೂಂಚಮ್ಮ ಅತ್ತಿಯೇ, ಪೂಂಚಮ್ಮ. ಆ, ಸಾರಿ ಸಾರಿ, ಪುದರ್ ಪೂಂಚಮ್ಮ ಪಂದ್. ಸೊ ಮಾತಗಿಲ್ಲ welcome ಮಲ್ಪುಗಾರೇನು. ಪೊಂಚಮ್ಮ, ಪ್ಲೀಸ್ ಸ್ಟುಡಿಯೋಗೆ ಬಲಿ. ನಿಂಗೆಲ್ಲ ಸ್ಟುಡಿಯೋದಾನೆ ಈ ನಮೂನೆ ಕಷ್ಟ. ಕನ್ನಡಕದೆ ಪ್ಲೇ. ಬರೋದುಂಡ ಸುಮತೆ, ನನ್ನ ಮೇದಲೆ ತೋಜದುಂಡ. ಓಯ್, ನೆರೆ ನೀನು. ಸುಮತೆ. ಮುಲೇರ್ ಲಜ್ಜರಿ ಸುಮತಿ ಪೂರ. ಒಂದು ಕೈ ಪತ್ತ ಅಲ್ಲಿಗೆ ತೋಜುದಿತ್ತೆ. ತೋಜಗ ಬೊಕ್ಕ ತೋಜಗ ಇರ್ ಬತ್ ಕುಲ್ಲೆ ಮಾರೆ ಅವರ. ಅಂತಾಳೆ ಮೇದಲೆ ತೋಜುದುಂಡು ಮೂಲ. ಹಾ, ಅಲ್ಲೇ. ಜ್ಯೂಸ್ ಇದ್ದ, ಜ್ಯೂಸ್. ಜ್ಯೂಸಾ? ಜ್ಯೂಸ್ they ಓಯ್ ಓಯ್, ಸರಿ ಗುಲ್ಲಿ. ಏನೇ ಇದು, ವೈಟ್ ಮಂಚ ಗುಲ್ದಿನ ಸೋಫಾ ಯವು ಸತ್ತ ಗುಲ್ಲಿ ಕಾರ್ ತಿರ್ತಿಲೆ. ಆಗ ಮಗ ಸಮಾನ. ಹಾ, ಸಮಾನ ಸಮಾನ. ಉಂತ್ಲೆ ಇರಗೇನ ಜ್ಯೂಸ್ ಬೋಡತ್ತೆ, ಜ್ಯೂಸ್ ತರ್ಪಾಗ. ಉಂತುಲೆ ಉಂತುಲೆ, ಸುಮತಿನ ವಾಚ್ ತೋಜು. ಇರಗ್ ಏನ ಪೂರ ತೋಜೋರಂಡು, ಪೂರ ತೋಜಲೆ ಮಾರ. ಕಣ್ಣು ಒತ್ತ ವಾಚ್ ಉಪ್ಪು ಕಾಡ ಕುಡ್ತಾರು. ಈ ರೀತಿ ಏನ ಊರ್ದಾಗ ಪೂರ ಪಾಡೊಂದು ಹೋಯ್ತೀನಿ ಇರ್ನ ತಾಲೆಜ್ಜ. ಪಾಣಿ ಪಾಣಿ ಎನ್ನವೇ. ಓ, ಅಂಚ ಆ ಒಂಚಂಡ ಸ್ಟಾರ್ಟ್ ಮನ್ಪುಗ ನೀನಮ್ಮ. ಜ್ಯೂಸು. ಜ್ಯೂಸ್ ಬರ್ಪುಂಡಿ, ಎಂಟು ಸಮಾಧಾನ ಇದೆ ತೊನ್ಲಿ. ಸಾಕಾತನ ಮಗ ಮುಡುಗತ್ತಿನದ. ಆಕೆ ಎಂಕಲ್ಲೆಗ್ಲ ಒಂದು ಏತ್ ಪೊರ್ತು ಮಾರೇರಿ ಕಲ್ತದಿಲ್ಲಿ ನಡ್ಕೊಂಬರ್ರಿ. ಅವರ ಬಂಡೆ ಹೋಗಲ್ಲ. ಓಯ್ ಓಯ್ ಓಯ್, ಸಾರಿ, ತಪ್ಪು ತಪ್ಪು, ಗುಲ್ಲೆ ಗುಲ್ಲೆ. ಸುರುಕು ಜ್ಯೂಸು. ಆವಿ ಆವಿ ನಮ್ಮೇ ಜ್ಯೂಸ್ ಕಣ ಮಾರ, ಬೇಗ ಒಂದು ಮಂಡೆ ತಿಂದುಂದನ್ನ. ಇಚ್ಚಿನ ಸೋಫೈ ಇದು ಓಲ್ಗುಂಡಲ ಜಾಗ. ಸೊ ಪೋಂಚಮ್ಮ ಎಂಕಲ್ನ ಸ್ಟುಡಿಯೋ ಬರ್ತೇನೆ. ಸೊ ಸ್ಟಾರ್ಟ್ they. ಓಯ್, ಏನಿ ಜ್ಯೂಸ್ ಬರ್ರಿ. ಆಯ್ತು, ಒಂಜಿ ಲೋಟೆ ಜ್ಯೂಸು ಕೊರು ಅಣ್ಣ, ಒಂಜೇ ಲೋಟೆ ಕೊರ್ತೆ ಯಾವ್ದೋ. ನಮ್ಮೆ ಓ ಮರ್ಲ, ಆ ಇಡೀ ಕಂಟೈನರ್ ಕಂಡು ದೊರಕು ಮಾರೆ. ಕೊಚ್ಚಿ ಕೊಚ್ಚಿ ದೆತ್ತು ದೀಲೆ ಇಲ್ಲ ಪೋನ ಕೊನೋ. ಆ ಒಂಚಂಡ ಸುರು ಕೊರ್ಕನೆ. ಶುರು ಆಗ್ತದೆ ಅಲ್ಲ. ಸುರು ಆದರೆ ಬುಡಡೆ ಇರಿ ಎಕಡೆ ಜ್ಯೂಸು ಸೀರೆ ವಾಕಿ ಏನೇನ ಬಿಡ ತೋಜ. ರೆಡಿ ಆಗುತ್ತೇನ? ಇನ್ನಾರ ಎಡಿಟ್ ಹೆಂಗಿತ್ತ ಮುಂದೆ ತಾಯ್ ಮಾಡಿ ಜಾಸ್ತಿ ಕೊಟ್ಟಿದ್ದ. ಶುರು ಮಾಡ್ಬುಲೆ. ಆ ಒಂಚಂಡ ಸುರು ಮಾಡ್ಬುಗದೆ. ಸುರು. ಸುರು ನಮ್ಮ ಒಂದು ವೀಕ್ಷಕ. ಸುಮತಿ ತುಲಾ ಊರ ತುಲಾ. ಓ ಸುಮತಕ್ಕ, ವರ ಸ್ಟುಡಿಯೋ ಬಲ್ಲಕ್ಕ ಎಂಡ ಆವೊಂದಿಜ್ಜಿ ಮುಂದೆ ಲೆಪ್ಪಡೆ ಅರಿಲ್ಲ. ಕೊಚ್ಚಿ ಪಾಪ ಬರೋಡೆ. ಆವಂತನ. ಈ ಪೂರ ಇಡಿಗೆ ಬತ್ತೇಡ ಇಲ್ಲ ಏರ್ದು ಪುಣ್ಯನಾದ ಬಂತು ಪೂರ ತುಲಾದು ತೂಸು ಮತ್ತೆ ಯಾವ್ದು. ಮುಗಿಡೆ. ಇನ್ನ ಬೆಂಡಾಲು. ಇರ್ನ ಫ್ರೆಂಡ್ ಆಗ ಇದೇ ಜೀವನ ಮೂಲೆ ಎಂಕಲ್ಲ ಸ್ಟುಡಿಯೋ ಎಂಕಲ್ಲ ಕಾಲಿದ್ದತಿ. ಇಂಗ್ಲಿಷ್ ಬರ್ಪುಂಡಿ, ಬೆಟ್ಟು ಬೆಂಡ್ ಬಂದದ ಆದೊಂದು ಗೊತ್ತುಂಡಿದೆ. ಬೆಟ್ಟ. ಎಲ್ಲ ಬೆಟ್ಟು ಬೆಂದಾಲು. ಬೆಟ್ಟದಾಯ್ತ ಮಾರೆ, ಬೆಟ್ಟದಾಯ್ತ. ನಮ್ಮ ಒಟ್ಟಿಗೆನೆ ಪೋಪುನು, ಒಟ್ಟಿಗೆನೆ ಬರ್ಪುನು. ವಾ, ಬೆಸ್ಟ್ ಫ್ರೆಂಡ್. ಆ ಒಂಚಣ ಆ ನಾನೇ ಪೂರಾಣೆ ಪಾತೆ ನಾನೆ ನನ್ನ ಸುರು ಕೊರ್ಕೆ. ನಮ್ಮ ಕಾರ್ಯಕ್ರಮ ಸ್ಟಾರ್ಟ್ ಮಾಡ್ಬೋನಿ, ವೀಕ್ಷಕರು ಪೂರ ಕಾತೊಂದುಲ್ಲೆರ್. ಹಾಯ್ ಇರೆ, ಹಾಯ್ ಬನ್ನಿ, ಹಾಯ್. ಹಾಯ್. ಏತರ ಪುಲ್ಯಾಡ್ಲಿ ಈಗ. ಮೂಜಿ ಮಗ. ಪುಲ್ಯರಾಗ್ಲಿತ್ತೆ. ಉಲ್ಲ ಮಗ ಒಬ್ಬೊಂದು ಅವೇನ ಪಾಪುಚಿಗೆ ದಾದನ ಒಬ್ಬ ಮಗ ಖಾಲಿ ಸೂಟು ಅನ್ಕುಂಗೆ ಆ ಕೆರ್ಪುನಾಗೆ ದಾದನ ಪಾಪುಚಿ ಏನೋ ಉಂಟು ಮಗ. ಪಬ್ಜಿ. ಆ ಅವ್ವೇ ಐನೇ. ಗೊಪ್ಪುನು ಎಂದ ಪಾತೆರ್ಲ ಇಜ್ಜಿ ಮಗ. ಬೊಕ್ಕ ಐತಲ್ಪುನ ಕೇರಳ ಕೇರಳ ಅನ್ಪೇರ್ ಕೋಡಿಗೆ ಮಗ. ಬೊಕ್ಕ ದಾದ ಮಲ್ಪುನಿ ಪಾಪ ಕೊರೋನಾ ದಸರಾದ್ ಪೂರ ಶಾಲೆ ಪೂರ ಬಂದಾದ್ ದಾಲೆಜ್ಜಿ ಇಲ್ಲಡೆ ಕುದೊಮಿನಿ ಪೂರ ಬೇಲೆಜ್ಜಿ ಶಾಲೆಜ್ಜಿ ಕಾಲೇಜ್ ಇಜ್ಜಿ ದಾದ ಮನ್ಪುನಿ ಜನಕುಲು ಪೂರ ಕುದೊಂದೇರು. ಅಗಲಿಗಂಡ ವೇಸ್ಟೆಂಡು ಗೊಪ್ಪೇರು ಮೊಬೈಲ್ ತೂಪೇರು ಎಂಕಲೆ ಪರಪುನಗಲೆ ನೀರು ಕೇನು ಕತ್ತು ತೋಜುಂಡು. ದೇವರೇ ವಾಚ್ ತೋಜುಂಡು ಪೂರ ತೋಜುಂಡು ಪೂರ ಈ ಒಂಜಿ ಐಡಿಯಾ. ಇದನ್ನ ಪರದೆರ್ನ ಕಷ್ಟ ನೀರು ಕೇನು ಮಗ. ಐಕದ್ಯತೆ ನಿಕಲೆ ಲೇಜಿನಿ ಈ ಮಾತ ಊರ್ದ ಮಾತ ಪರಬೇನ ಪರವಾದ ಈರಿನಿ ಪಾತೆರಡು ನಿಕಲ ಬಂಗಾರಾದ ಪನ್ನೆ ವೀಕ್ಷಕರಡ ಸಮಾಜದ ಕುಲ್ಲೇರು ಸರ್ಕಾರ ಉಂಡು ಅಕಲ್ ಪೂರ ತೂಪೇರು ತೂದು ದಾದ. ಸರ್ಕಾರ ಸಮಾಜ ನಮ್ಮ ಕಿಶೋರ್ ಕೊರಡೆ ದಾದ ಮರಳು ಆತೇನು. ఒక ಇಚ್ಚಿಗೆ ಇದು ಮಾತಾಡ್ತೇನೆ ಮೂರು ರೊಪ್ಪೇರ ಸಮಾಜ ಒಲ್ಪುಡು ಸಮಾಜ ಸಮಾಜ రెండు. ಮಗ ಈತ ಪಂಡದ ಸಮಾಜ ಉಂಟು ಮೂಲು ಸರ್ಕಾರ ಉಂಟು ಐಕು ಕೇಂದ್ರ ಈ ಅಂಚತ್ರ ಕೆಡಿಯಾಡೆ ಅವ್ನು ಪೋಪೆ. ಸಾರಿ ಸಾರಿ ಸಾರಿ. ಎಂಕಲ್ನಾಲ್ಕು ಫುಲ್ ಫೇಮಸ್ ಇಂಚ ನೆರ್ಪಿನ ತೂನ నీకు ಬೆಡೂರು. ನಮ್ಮ ಓಲಿತ್ತ ಬಂಡರಿಗೆ. ನಮ್ಮತ್ತೆ ನಿಗಲ ತೂದೆ ಅಂದೇನ ಏನೋ ಮಗకు ತುಡೇನಾ. ಏನು ಮಾಡೋದಿತ್ತೆ ಅನ್ನ ಓಕೆ ಸಮಾಜ ಅವು ಅವೇನ ಅಜ್ಜಿ ಅದೇ ಬರೇ ಇದು ಕುಲ್ಲೆ ಇವರ ಏನ ಗೊತ್ತಂడి ಸಮಾಜ ಪಂಡ ಸಮಾಜದ ಜನಕುಲು ಇತ್ತತುಲೆ ಲಾಸ್ಟ್ ಫಸ್ಟ್ ನಂಗೆ ಲಾಕ್ ಡೌನ್ ಆಯ್ನದ ಜವಣೇರಿ ಸಂಘ ಸಂಸ್ಥೆದಾಗ್ಲಿ ಇಲ್ಲೆಲ್ಲ ಬರ್ತದ ಅರಿ ತಾರ ಇಬ್ಬರ ಕೊರ್ಜೇರಿ. ಈ lock down time ಎಲ್ಲ ಬಿದೆ ಗೊತ್ತಾರ. ಇದೇ ಮಾಸ್ಕ್ ಇದೆ ಮಗ ನನ್ನ ಹಿರಿಯ ಹಿರಿಯ ನಾಗರಿಕರೆಂಕಲು ಪೂರ ಆ ಭಾರತ ಹಿಂಗೆ ಎಂಕು ಸುಮತಿ ಬಂದನೆ ಗೊತ್ತು ಫೋನ್ ಆಗ್ತದೆ ಆನ್ಲೈನ್ ಮಾತು ಕೊಡ್ತೇನೆ ಎಂಕು ದಾಲ ಇತ್ತು ಬುಡೋಡ್ಯಾನು ಅಲ್ಲ ಮೂಜಿ ಪುಳ್ಳಿ ಎನ್ನ ಮರ್ಮಲು ಎನ್ನ ಮಗೆ ಯಾನು ಹೌದಾ. ಆవుಲಿ ಮರೆ ಮುಲ್ತಿಡೆ ಬರ್ರಿಗೆ ಒಂದು ಗಂಟೆಗೆ ತೊಂದರೆ ಯಾರು ಈ ಅಧಿಕಾರಕ್ಕೆ ತೊಂದರೆ ಏಪ್ ಏಪ್. ಪೂರ ಮಗುವುದಿನ ತಪ್ಪುದೇನು ನಾನು ಅವು ನಿಕಲು ಪಂಡು ಹಿರಿಯ ನಾಗರಿಕರು ಬಂದ ನಿಮ್ಮ ಮನಸ್ಸು ಪೋಂಡು ಅಂತ ಆನೆ ಜಾಗಿಂಗ್ ಹೋಗ್ಲಾನು. ಒಂದೇ ಜಾಗಿಂಗ್ ಹೋಗು ನೀರು. ಅವನಿಗೆಲ್ಲ ಪಂಚಾಯತ್ಗಳು ಉಂಟು ಸುಮಾರು ಓಡು. ಇರ್ನ ಬಾರ್ಟಿ ಯಾನು ಸುಮತಿ ಶಂಕರ ಶಂಕರನ ಕಂಡು ನೆನಪಿಗೆ ಶಂಕರಲ್ಲ ಇಂಗಲ್ಲ ವೇಟ್ ಬೆಂಡು. ಬೆಸ್ಟ್ ಬೆಸ್ಟ್. ಊರಿನ ಹೊಟ್ಟೆ ಹೋಗುನು ಈಗ ಅರ್ಥಾಂಡೆ ಯಾವು ಹೆಂಗ ಅರ್ಥ ಆಗುತ್ತೆ ವೀಕ್ಷಕರೇ ಅರ್ಥ ಆಗುತ್ತೆ. ಮಾಸ್ಕ್ ಬಾರ್ದು ಬಚ್ಚಿರೆ ತಿಂದು ತಿಂದು ಬಾಯಿಂತ ಗೊದ್ದೆ ಹಾಕಿ ಇದನ್ನ ಯಾನ್ ಪಾತೆರ್ನ ಕೀರೆ ಪೂರ ಕೀರಿ ಪುಣ ಯಾನ್ ಪಾತೆರ್ನ. ಬೆಟ್ಟ ಗೊದ್ದೆ. ಈಗಿನ ಕೈ ಕಪಟ. ಅವು ಕೇಸ್ ಅವು ಆನ ಬೆತ್ತ ಗೊದ್ದೆ ಅವು ಅಂದ್ರೆ ಬೊಂಬೆ ಅಂತಿನ ಈಗ ಕೇಸ್ ಅನ್ನ ಇರ್ನಲ್ಲ. ಆ ಯಾನೇನ ಬಂದಿತ್ತೆ ಬಂಡ ಸಂಘ ಸಂಸ್ಥೆದ ಸಂಘ ಸಂಸ್ಥೆದ ಗೊತ್ತೇ ಉಂಟು ಕೊರೋನಾದ ಟೈಮ್ ನಮ್ಮ ಸಂಘ ಸಂಸ್ಥೆದ ಜವಣೆಯನ್ನು ಮಾತೆಲ್ಲ ಒಟ್ಟು ಸೇರಿದು ಏತು ಭಂಗ ಕೊಡುದು ಮಾತ ಭಂಗದಗಲಿಲ್ಲ ಪೋದು ಅರಿ ತಾರ ಈ ಪೂರ ಕೊರೋನ ಇರ್ತಿದ್ದೀರಿ ಅವು ಪೂರ ಗೊತ್ತಿದ್ದೀರಿ ಈಗ. ಗೊತ್ತುಂಡು ಮಗ ಯಾನು ಮಸ್ತ್ ಕಮ್ಮಿ ಪಾತೆರ್ನು. ಹಾ. ಅಂಚಾದಾಗ್ಲಿ ಪೂರ ಬರ್ಪುಜೆರಿ ಜೋರ್ದ ಕನ್ನಡ ಮಾತ್ರ ಪೂರ ಕೊರ್ಪುನಿ ಇಟನ್ ಬತ್ತಿನ ನಿಂಚಿ ಗೊತ್ತುಜಿ ಏತ್ ಪಾತೆರೆ ಮಗ. ಅವಪ್ಪ ಈ ಪಾತೆರ್ ನೆಜ್ಜಿ ಯಾನೇ ಯಾನ್ ಪಾಪ ಅಂದ್ ಏರ್ಲ ಯಾನೆ ಪೋದು ಹೋರಾಟ ಅಂತ ಪೂರ ಕನ್ಪುನಿ ಹೋರಾಟ ಅಂತೀನಿ. ಓ ಹೋರಾಟ. ಹೋರಾಟ ಇನ್ನ ಕನ್ನಡ ಎಲ್ಲ ಬರ್ತಿದೆ ಮಾರ್ರೆ. ಹಂಡೆ ಮಗ ಮಾಸ್ಕ್ ಮಾಡಿ ಬಚ್ಚಿರೆ ನಿಂಚ ತಿನ್ನೊಂದು. ಓಯ್ ನೀರ್ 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 ಬರ್ಲಿ ಬಿಡ. ಕೊಚ್ಚಿ ನಿಮಗೆ ಕೊರೋನಾ ಆಯೋಗ ಪೂರ ನಡೆ ಹೋದ್ ಪರ್ಪುಜಿ ಜ್ಯೂಸು ಯಾನವು ಎಲ್ತ್ ಎಲ್ತ್ ಗುಡ್ಡವು ಗುಡ್ಡವು ಅಂಚ. ಅವು ಪುಡ್ಡರ್ತತೆ ಜ್ಯೂಸ್ ಅತೆ ಅವು. ಅವು ಪುಡ್ಡನೆ ಜ್ಯೂಸ್ ಮನ್ಪುನು ಮಗ ಇಂಕ ದಾದ ಗೊತ್ತುಂಡು. ಪೈಕಲ ದಾಲ ಚೆಂಗ್ ವಾಡ ಬಿಟ್ಟಿನಗಲತೆ ಇರ್ನ ಮೋನ್ ನಡಿಂಚಿನಿ ಕಕ್ಕೆ ಬೀರ್ಚಿದ ಮೂನು. ಒಂದು ನಿಮಿಷ. ಯಪ್ಪೋ ಮಾರೆ. ನಮ್ಮ ಮರ್ಮಲ್ನ ಕನ್ನತ್ತಿನೇ. ಓ ಕನ್ನದ ಹಾ. ಇಂಚ ಪ್ರಮಾಣ ಫೋಟೋ. ಇಲ್ಲಿ ಇಲ್ಲಿ ಇಲ್ಲಿ. ಅದಾದೇವು ಒಂದು ಪೊಲ್ಲೈ ಬತ್ತ ಮಗ. ಐಕ್ ಪೊಲ್ಲು ತೋಜಡಂತ ಪೌಡರ್ ಆಡ್ದೀನಿ ಸಮಾನ. ಹಾ, ಪೊರ್ಲಾಂಡ್. ಈ ಮಿನಿ ಪಾರ್ಲರ್ ಮಿನಿ ಪೋಯಾರ? ಮಗ, ಇತ್ತು ಕೊರೋನಾಗ ಬಂದು. ಹೆಚ್ಚಿನ ಪೋದು ಫುಲ್ ಮೇಕಪ್ ಅಂತ ಹೇಮ ಮಾಲಿನ್ಯ ಕಾದು ಬೈದು ವಾರ ಅಂದತೆ. ನಾನು ಪೊಲ್ಲತ. ತೆಗೆ ಮಾರ ತಿಕ್ಕೆ ಚಂದಲೆ. ಹಾ, ಇತ್ತೆ ಸಮಾಡಿ ಬಾರಿ ಪೊರ್ಲ ಇರು ಮಾರೆ, ಅಡ್ಡಲ್ ಇರು. ಈ ಮಿನಿ ಬ್ಯೂಟಿ ಕಾಂಟೆಸ್ಟ್ ಮಿನಿ ಪೋತಾರ? ಏನು ಮಗ, ಇಂಕ್ ಒರ್ತಿ ಪೋಪಿನಣ್ಣನೇ ಪೋಡಿಗೆ ಮಗ. ದೈ. ಎಂತ ಬೇಗತಿರುಗನ್ಲ ಒಂಜಿ ಅಯ್ಯೋ ಜಾವಡಿ ನಾ ತರ್ಕ ಜನ್ನತ. ಒಂಜೆಟೇಡು ಕಿಲೋಮೀಟರ್ ಕೂಜಲೆ ಇನ್ನು ತೂಯಿನ ಜನ. ಅಜ್ಜಡ, ಈ ಪೋಪಿನ ರೋಡ್ ನಗರಸಭೆದಾಗ ಪೋಡಂದಿತ್ತಿಜಿ. ದೇವಣ್ಣ, ಕೂದಲ ಅಡ್ಡ ಪೋಪುಂಡಿ ಪೂರ ಮಣ್ಣು ಕಜವು ಪೂರ. ಹಾ, ಬೊಕ್ಕ ಬೊಕ್ಕ ಪಲ್ಲೆ ಇಂಟ್ರೆಸ್ಟಿಂಗ್ ಉಂಟು ಪಲ್ಲೆ. ಈ 50 ಜನ ತಪ್ಪಿರ ಹೊಡಿತಾರೆ. ಯಾನ್ 50 ಜನ ಬಿಡೋಡತ್ತು? 50 ಜನ ಎನ್ನ ಬಿಡೋಡು? ಕ್ಲಿಯರ್ನ ಬಿಡೋಡ 50 ಜನ ಅಂಚ. ಓ, ಅಂಚಗೆ. ಹಾ, ಮೆಲ್ಲ ಮೆಲ್ಲ. ಇದು ಕೆಮ್ಮೊಂದು ಕೋವಿಡ್ ಟೆಸ್ಟ್ ಮಿನಿ ಅಂತಾರ. ಆದಾಗ ಕೆಮ್ಮಾರ್ಕೊಂಡು, ತಲೆಬೇನೆ ಆಪುಂಡು, ದೊಡ್ಡಬೇನೆ ಆಪುಂಡು. ನಮೆ ಓ ಕೇಶವ, ಎಂಕ್ ಮಿನಿ ಕೊರೋನಾ ಬರೋಡು ನೀನು ಇಲ್ಲಡೆ ಬತ್ತು. ಈ ಟೈಮ್ಗೆ ಎಂಕ್ ಕೊರೋನಾ ಆಯ್ನೆ ಬನ್ನಿ, ಕೆಮ್ಮ ಬತ್ತದ ಕೊರೋನಾಗೆ ನಾಯಿ. ಪ್ರಾಯ ಆಗ್ತದೆ ಎಂಕ್, ಕೆಮ್ಮು ಬರ್ಪುಂಡು. ಕಾಯಿ ಕೆಮ್ಮೊಂದಿತ್ತೆ ಮರಡಿ. ಏರು? ಕೇಸರೇ. ಏರ್ ಕೇಸರೇ? ಸಮೀರ ಈ ಪನ್ನಿ. ಕೇನ, 50 ಜನ ಎನ್ನ ಬಿಡೋಡಿ. ಒಕ್ಕ ಒಕ್ಕ ಎನ್ನ ಪೊಪ್ಪ ಎನ್ನೊಟ್ಟೆ ಬಾರಿ ಶುರು ಮಾಡ್ತೀರಿ. ಅರೆ, ಫೋನ್ ಹ್ಯಾಂಡ್ ಕೂಡ ತುಂಬಾ ಪೋವೇರುಂದು. ಓ. ಚಲ ಯಾನು ಓ ಯಾನಂಜಿ ರೋಡ್ ಒತ್ತಿ ನಾಡಗಿನಿ ಬಂದು ಆ ಒಂಜಿ ಇತಿಹಾಸ ಇಜ್ಜಿ. ಯಾನು ಪೋನ ನಿಲ್ಕಿ ಜನನೇ. ಹಾ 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 ಅಂಚ. ಆ ಜನನೇ ಇದೆಲ್ಲ. ಯಾನು ಪ್ರಾಯ ಲೆಕ್ಕ ತೋಜುವೆ? ಇಜ್ಜಪ್ಪ, ಈರೊಂಜಿ ಹೆಂಗ್ ಲತ್ ಲತ್ ಪೊಣ್ಣಲ ಕಲ್ಲರ್ ಇದು. ಸಂಕರಿ ಆಯ್ ಜಾಗಿಂಗ್ ನಾಟು ಬರ್ತೀನಿ ನನಗೆ ಏನೆತ್ತ. ಇಂಟ್ರೆಸ್ಟಿಂಗ್. ಶಂಕರ ಮದ್ವೆ. ಮಗ. ಆನೆ ಉಂಟು. ನೋಡಿ ಬರ್ತೀನಿ. ಯಾನು ಸುಮತಿ ಸಂಕರ್ ಎಂಕುಲು ಬೆತ್ತು ಪೆಂಡೊಂದು ಪನ್ನತೆ ಯಾನು. ಹಾ, ಅಂಚ. ಲಕ್ಕದೆ ಉಪ್ಪುಜಲ್ ಕಾಂಡೆ. ನಾನಿ? ಅಲ್ಲು ಲಕ್ಕುನು ಏಲರೆಕ್. ಈ ಜನ ಲಕ್ಕುನು? ಎಂಕುಲು 5 ಗಂಟೆ ಪೋಪಿನತ ಬಜೆಟ್ చెప్పాయి. ಮುಂದಿನ ಪಾಡೊಡ್ಚಿ ಸುಮತಿ, ಇಂದು ಬೈದದತ್ತ. ಈ ಜಿಜುನ್ನೇ ಕಟ್ ಮಾಡ್ತೇವೆ. ಹಾ, ಬೊಕ್ಕ ಬೊಕ್ಕ ಪಲ್ಲೆ. ಬೊಕ ಬೊಕ. ಹಾ, ಬೊಕ್ಕ ಬೊಕ್ಕ ಪಲ್ಲೆ. ಮುಚ್ಚುನದ ನಾಚಿಗೆ. ಅಯ್ಯೋ, ಇದೇ ನಾಚಿಗೆ ಆಪುಂಡು ಅಂಚ. ಬೊಕ ಈ ಕೊರೋನಾದ ಕೊರೋನಾದ ಈ ಲಾಕ್ ಡೌನ್ ಮತ್ತೆ ಇದಕ್ಕೆ ಎಂಚ ಎಂಕಲೆಗೆ ಅವು ಇಂಕಲ ಮೇನ್ ಸಬ್ಜೆಕ್ಟ್ ಇನ್ನಿತ ದೇಪಂಡ. ಬಾರಿ ಕಷ್ಟ, ಬಾರಿ ಕಷ್ಟ. ಅವು ದೇಪಂಡ ಜವನೇರ್ ತೂತಾರ ತೀರು ಜವನೇರ್ ಲಾಕ್ ಡೌನ್ ಇತ್ತಿಂದಲ್ಲ ಅಂಚಿಂಚಿನಿ ಬಂದ ತಿರ್ಗುವೆರು. ಜೋಕುಲು ಮೊಬೈಲ್ ಬತ್ತೊಂದು ಗೊಬ್ಬೊಂದು ಉಪ್ಪುವೆರು. ಮೇಲೆಲ್ಲ ಬರ್ಪುಂಡು ಅಪ್ಪೆ. ಕ್ವಶನ್ ಹೋಗಿ ಆನ್ಸರ್ ಬನ್ನಿ ಅಮ್ಮ. ಎಂಕ್ ಕ್ಲೋಸ್ ಮತ್ತೆ ಪೋಡು ಎನ್ನ ಪುಡಿ ಜೋಕುಲು ಕಾಪೇ ಇಲ್ಲ. ಬೊಕ ಮದ್ಮೆ ಅಂದ್ರೆ ಜೋಕುಲು ಒಂಜಿ ಜೋಕುಲು. ಆ ಒಂಜಿ ಬಾಲೆ ಎಂಕ್ ಅವು ಜೋಕುಲು ಅಂದ್ ಲೆಪ್ಪು ನಾನು. ಆ ಒಂಜಿ ಪನ್ನಗ ಜೋಕುಲು ಅಂದ್ ಪನ್ಪುಜೆರ್. ಎಂಕ್ ಜೋಕುಲು ಉಂಡು ಮನ್ಪೇರಾ? ಸರಿ ಬುಟ್ಪ ಬರುಡು ಅತ್ತ. ಆವಮ್ಮ, ತಪ್ಪಾಂಡ್ ತಪ್ಪಾಂಡ್. ಎನ್ನ ಪುಡಿದಿನ ಬಾಲೆಲ್ಲ ಕಾತೊಂದು ಉಪ್ಪುಂಡು. ಅಂಚ ಬೇಗ ಮುಗಿತದ ಪೋಯಿ. ಯಾ, ಬೊಕ್ಕ ತೋಜೋಡು. ಕಾರ್ಯಕ್ರಮ ಮುಗಿಪುಗೆ ಎಂಕಲೆ ಟೈಮ್ ಅಲೆ ಕುಡೋರಿ ಕಾತೊಂದು ಅಲೆಗ್ ಇಂಟರ್ವ್ಯೂ. ಈಗ ಇಲ್ಲ ತುಂಬಾ. ಈಗ ನಿಲ್ಲಾಪತ್ತು ಜಾಡೆ ತುಂಬಾ. ಇದು ಅವೇ ಇದೇ ಕೊರೋನಾ. ಇಂಗ್ಲಿಷ್ ಪಪ್ಪು ನೋಡ್ಚಿ. ಇಂಗ್ಲಿಷ್ ಇತ್ತು ಬರ್ಪುಂಡು ಈರು. ಈರು ಕೇರಳ ಎಂಕಲ ಎಂಕಲ ಈ ಏರಿಯಾಡ್ ಇಂಗ್ಲಿಷ್ ಎಡ್ಡೆ ಆಗ್ತೇರ್ ಯಾನೆ. ಅವು ಎಂಚ? ಪೆದ್ಮೆದಿ ಸಂಕೇರ ಪೋತಾನ ದುಬಾಯ್ಗ್. ಓ, ಈ ದುಬೈ ಹೋಗ್ತಾರೆ ಅವಳು? 10 ದುಬೈ. ವರ್ಷ ದುಬಾಯ್ಡ್ ಪೆದ್ಮೆದಿ ಸಾಂಕದಾನ. ಅಂದೆ, ದುಬೈ ಹಿಡಿತಾರೆ ಇದು. ಏತ್ ರೆಚೆಟ್ ಎಂಕ್, ಏತ್ ರೆಚೆಟ್. ರಜನ್. ರೆಚೆಟ್ ರೆಚೆಟ್ ಎಂಕ್. ಅವು ರೆಸ್ಪೆಕ್ಟ್. ಅವೇ ಅರ್ಥಾಣತ ಯಾವು ಎಡ್ಡೆ ಇಂಗ್ಲಿಷ್ ಪಾತೆರ್ದಿತ್ತಾನೆ ಇಂಗ್ಲಿಷ್ ಅಂಡ ಆತ ಎಡ್ಡೆ. ಅವು ಈ ಊರು ಬತ್ತಿ ಹೋಗ, ಈ ಕೊರೋನಾ ಪುರ ಬತ್ತಿ ಹೋಗ, ಮಾಸ್ಕ್ ವಾಡೋದು ಬಚ್ಚಿರ ತಿಂದು ಪುರ ಗೊತ್ತೇ ಆಗುದು ಮಗ. ಅಂದೆ. ಅವು ಹಿಂಗ್ ಗೊತ್ತಾಂಡಿ ರೆಚೆಟ್. ಅದು ಅಲ್ಲಿ ಯಾನು ನೀ ಕಜಾವ್ದಕ್ಕೇರೆ ರೋಡ್ ರೋಡ್ ಕಿರಾಸ್ ಮನ್ಪೇರೆ ಇಂಚ ಪೋದು ಉಂತಿಯೇನಾಂಡು ಪೂರ ಅಂಚಿದ ಇಂಚಿದ ಗಾಳಿ ಪೂರ ಉಂತು ನಿಂದೆ ಲೆಕ್ಕ. ಹೌದೇ? ಅದು ರಜೆ ಎಂಕ್. ರೆಸ್ಪೆಕ್ಟ್ ಅವೇ ಕರೆಕ್ಷನ್ ರೆಸ್ಪೆಕ್ಟ್. ಆತ್ ರಜೆ ಎಂಕ್ ನಾನು ರೋಡ್ ದಾಂಡದೆ ಮುಟ್ಪಿನಿ. ಅಂದೆ. ಅರೇಬಿ ಅರೇಬಿಲ ಬಾತಿರು ನಿತ್ತಾನ. ಏನಂತ ಬರೀರು? ಅರೇಬಿಲ ಬಾತಿರು ನಿತ್ತೆ. ಎಂಕಲೆ ಪೂರ ಅರಬಿಕ್ ಬರ್ಪುಜಿ, ಎಂಕಲೆಗ್ ಅರ್ಥಲ ಆಪುಜಿ ತೀರೆ ಪಂಡಾರ. ಯಾಂಕ್ ಅವು ಇನ್ನ ಪನ್ಪೆರದ ಮಗ ಸಕಲ ಸಕಲ ಪೂರ ಭಾಷೆ ಪನ್ಪೆ ಅರ್ಪಿನೇಕೆ ಅಂತೆರ್ ಮಗ. ಸಕಲ ಕಲಾವಲ್ಲಭ. ಹಿಂದಿಲ ಅರ್ಪಿನೆಂಕ್. ಹಿಂದಿಲ? ಯಾನ್ ಬೊಂಬೈಡ್ಲೆ ಪೆದ್ಮೆದಿ ಸಾಂಕೇರೆ ಪೋತೆ. ಈ ಊರಿಡಿ ಸಾಂಕರಿಗೆ ಹೋಗ್ತಿ ನೋಡು. ಈಚೆ. ಅದೇ ಸರಿ ಸರಿ, ಬನ್ನಿ ಬನ್ನಿ. ಅಂಚಾದು ಎಂಕನ ಏರಿಯಾಡ್ ಪೂರ ಯಾನ್ ಫುಲ್ ಬೇಮಿಸ್, ಯಾನ್ ಬೇಮಿಸ್ ಪೂರ ಯಾನಾನಿಲೆಪ್ಪು. ಫೇಮಸ್ ಫೇಮಸ್. ಪೂರ ಏನ ಏನಾಂಗಿ ಒಂಜಿ ಸಜ್ಜಿಗೆ ಕೇಂದ್ರತ್ತಲ್ಲ ಅವು ಇಂದಕ್ಕೆ ಸಲಹೆ ದಾದ ಒಂದು ಮಗ ಸಜ್ಜಿಗೆ. ಸಜ್ಜಿಗೆ? ಏನಾಡ್ಲ ಅಂಗಿ ಸಜ್ಜಿಗೆ ಕೇಂದ್ರ ಇತ್ತಲ್ಲ. ಎಂಚಿನ ಸಜೆಷನ್? ಸಜೆಷನ್. ಐಕುಲು ಎನ್ನಾಯ್ತಲ್ಲ ಅರ್ಪಿನಿ ಪೂರ. ಭಾರಿ ಒಂದು ಖುಷಿತ ವಿಷಯ ಈ ರೀತು ಪುದರ್ ಗೋತಿನಾರ ನಿಮಗೆ ಗೊತ್ತಿಜಿ. ಈ ಸಿಂಪಲ್ ಆ ವಂಚನ ಖುಷಿ ಆಗಿದೆ ನಮ್ಮ ಮಾತ ಕೇಂದ್ರ ಇಂಗಲ ಕಾರ್ಯಕ್ರಮ ಒಂಜಿ ಸ್ಟಾರ್ಟ್ ಮನ್ಪುಗನೆ. ಇಂತ ಶುರು ಆತಜ. ಶುರು ಆತದಪ್ಪ, ಈ ಇದನ್ನೇ ಪರ್ಸನಲ್ ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ. ಈತ ಪ್ರಮಾಣ ಸುರುಡು ಸುರುಡು ಸ್ಟಾರ್ಟ್ ಸುರುಡು. ಈತ ಕೊರೋನಾದ ವಿಷಯ ಜೋಕುಲು ಜವನಿರು ಇಲ್ಲ ನೀರು ಕೂಡ ಅಕಲ್ ಪುರ ತೂತಾರ ಅಕಲ್ ಅಕಲ್ ನಾತಿಗೆ ಬಿಸಿ ಟುಲ್ಲೇರು ಅಕಲ್ ನಾತಿಗೆ ಜೋಕುಲು ಗೊಬ್ಬೊಂದುಲ್ಲ ಜವನಿರು ಇದೇ ಬೊಬ್ಬಿರು ಗೊಬ್ಬಿರು ನಿಕಲೆಗ್ ಎಂಚ ಉಪದ್ರ ಆತನ ನಿಕಲ್ನ ನಿಕಲ್ನ ಡೈ ಎರಡ ಪಂಪಿಂಗ್ ಸಾಂಗ್. ಸುಮತಿಗೆ ಪೂರ ತೋಜಲ್ಲಿ ಬೊಕ್ಕ ಪನ್ನೆ ಇದಕ್ಕೆ ಎಂಚ ಡೈಲಿ ದಿನನಿತ್ಯದ ಇರ್ನ ಕೆಲಸ ದಿನನಿತ್ಯ ಇರು ವಾಕ್ ಪೋಂದಿತ್ತರ ಪಂಡರು ಅವು ಮತ್ತೆ ಇದಕ್ಕೆ ಎಂಚ ಬಂಗ ಆಂಡ ಈ ಕೊರೋನಾದ ಟೈಮ್? ಡಾಗಿಂಗ್ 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 ಪನ್ನೆ ಎಂಚ ಇದಕ್ಕೆ ಈ ಕೊರೋನಾದ ಟೈಮ್ ಲಾಕ್ ಡೌನ್ the time ಇದಕ್ಕೆ ಎಂಚ ಆಂಡ್ ಇರ್ನ ಒಂಜಿ ಇದಕ್ಕೆ ಎಂಚ ಆವತ್ತು ಇರ್ನ ಫೀಲಿಂಗ್ಸ್ ಪನ್ನೆ ಎಂಕಲೆಗ್. ಫೀಲಿಂಗ್ ದುಃಖ ಆಪುಂಡು. ಎಂಕಲೆ ಪರ ಬೆರೆಗು ಅಲ್ಲಲ್ಲಿ ತಿಕ್ಕಿನಲ್ಲಿ ಬಚ್ಚಿರೊಬ್ಬಿನಂಡ ಬಾರಿ ಇಷ್ಟ ಮಗ. ಅವು ಒಂದು. ಐಟ್ ಸಿಕ್ಕಿನ ಖುಷಿಂದ ಅವು ಇಟ್ಲಾ ತಿಕ್ಕುಜಿ ಮಗ. ಅಂದೆ. ಈತ ಮೊರದಿಲ್ಲ ಅಂಚನೆ ಏರ್ಲ ಜನ ತೋಜೊಂದು ಇಚ್ಚಾಂಡ್. ಆ ತೂಕ ಒಂಜಿ ಒಂತೆ ಪೋದು ಒಂತೆ ಪರಿಸರ ಪೂರ ಮನ್ಪರ್ ಕಾಂದೊಂಜಿ ಮಾಸ್ಕ್ ವಾಡೊಂದು ಪಿದಾಡಿಯೆ. ಪೋಯೆ. ಪೊರ್ಲು ಗಂಟ ತೋಜಿ ಬಲ್ಲೆ ತೋಜಿ ಎಂಕ್ ಭಾರಿ ಖುಷಿ ಆಂಡ್ ಮಗ. ಆ ಭಾರಿ ಸಮಯ ಆಗಿತ್ತು ಪಿದೆ ಬಂದೆ ನಿರ್ಪೇರ್ ಮಗ ಇಲ್ಲಡ್. ಏನ್ ನಿರ್ಪೇರ್? ಪಿದಾಯ್ಡ್ ಪೂರ ಇಂಚ ಉಬ್ಬಂದು ಪೂರ ಬತ್ತಾಡ ಮಾಸ್ಕ್ ದೆತ್ತು ಪೂರ ತಿರ್ಗುಂಡ ಇದು ಪಿದಾಯ್ಡ್ ಕುಲ್ಲೊಡು ಅನ್ಪೇರು. ಓ. ಆ. ಹಾ ಹಾ ಹಾ. ಏನ್ ಏನ್ ಭಾರಿ ಸೋಪುದಂಜಿ ಬಲ್ಲೆ ಸಿಕ್ಕುಂಡು. ಭಾರಿ ಖುಷಿ ಆಂಡ್. ಒಂಜಿ ಮನಸ್ಸು ಗುಲಾಯ್ಡ್ ಒಂಜಿ ಖುಷಿ ಆದ್ ಒಂಜಿ ಉಪ್ಪಿಯ ಮಗ. ಇಡೀ ಮೂಗು ಮೂಸುಂಟಾನ್ ಮಗ. ಅವು ಎಂಚ? ಮಾಸ್ಕ್ ದೆಪ್ಪೆರ್. ಮಗೈರೆ ಬಂಡೆ ಸಮಂಡಿ ಮಾಸ್ಕ್ ದೆ ಕುಬ್ಬಿನತೆ ಮಾಸ್ಕ್ ಪಂಡೆ. ಯಾನ್ ಪುಟ್ಟಿನೇ ನಿಂತಾನೆ ಮಾಸ್ಕ್ ವಾಡ್ದೆನಾ. ಯಾನ್ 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 ಅಪ್ಪ ಯಾನ್ನ ಎನ್ನೊಂಜಿ 30 ವರ್ಷ 35 ವರ್ಷ ಡಿಂಚಿ ಸುರು ಮಲ್ದೆ ಬಚ್ಚಿರೆ ತಿಂಡ್ರೆಗ್. ಆ ಒಲ್ಲು ಪಲ್ಲೆ ತೋಜುನೊಂದು ಖುಷಿಟ್ ಪೋದು ಉಬ್ಬಿನು. ಆ ಇಂಚ ಮುಕೋ ಮಾಸ್ಕ್ ಪೂರ ಪಾಂಡಂಕಲೆ ನೆನಪಾಪುನ ಮಗ. ಒಂಜಿ ತೂಲೆ ಮಾತಗಳು. ಅವೇನ್ ಉಲ್ಲೆ. ಪಾಡು ಇಲ್ಲ ಪೋರಾಪುನ ಮಗ ಮೂಗು ಮೂಸುಂಟು ಕೊಡಿಗಾಡ ಆತನ ಬಚ್ಚಿರೆ. ಮಗದಾದ ಅಂತ ಇದು. ಆ ಒಲ್ಲ ಬಚ್ಚಿ ಒಂಜಿ ಬಿದಾಯ್ಡ್ ಇಲ್ಲ ನಾಲ್ ಇತ್ತಿದೆ ನೀರ್ ಇದು ಐತೆ ಎಲ್ಲ ತೋಜಿತ್ತೆ. ಮಾಸ್ಕ್ ಇಲ್ಲದಕ್ಕೆ ಅಲ್ಲದೆ ಕೊಂಡು ಆಡಂಬತ್ತೆ ಇಂಕ್ ಬಾಯಿಡ್ ಗಾಳಿ ಬಿಡಂದೆ ಬತ್ತೀನಿ ಮಗೆ. ಅಂದ. ಅವು ನುಂಗೋಡತ ಮಾಸ್ಕ್. ಅಂಚ ನುಂಗುಡೆ ಬುಕ್ಕ? ಇಂಚ ಉಂಡುಂದು. ಏ ಬಿದ್ದೆ ಪುಣ್ಯ ಒಲಿ ಮಾರೆ ಈ ಟೈಮ್. ಏರು ಬುಡ್ನಿ. ಮಗ. ಅಕುಲು ಟಿವಿ ಮಾಟದಿತ್ತೇರು. ಏನ ಅಗ್ನಿಸಾಕ್ಷಿ ತೋರ್ತಿರೋದು? ಅಗ್ನಿ ಸಾಕ್ಷಿ ಪುರೈತ ಉಂತುದುಂಡು ಮಗ. ಮಕ್ಕದಾದ ತೋರ್ತಿನಕ್ಕೆ? ದಾದನಂಜಿ ಟಿಕ್ ಟಿಕ್ಕ ಏನನ ಪುರ ಇಂಜಿ ಮೊಬೈಲ್ ಬರ್ಪುಂಡು. ಟಿವಿ ಟಿವಿ ಓಪನ್, ಮೊಬೈಲ್ ಪೂರ ಮೊಬೈಲ್ ದೆ. ಮೊಬೈಲ್. TV open. ಅವು ಬ್ಯಾನ್ ಆಯ್ತು. ಟಿಕ್ ಟಿಕ್. ಟಿಕ್ ಟಾಕ್ ಅವು ಬ್ಯಾನ್ ಆಡತಿ. ಅಂಚಿನನೆ ದಾದನ ಇಪ್ಪು, ಈ ಜೋಕುಲು ಪೂರ ಶೂಟ್ ಮಂತೊಂದಿಪ್ಪ. ಮುಗಿದು ನಿಪ್ಪೇರು. 5 ನಿಮಿಷ ತುಯ್ಯೆ, ಮುಗುಲು ಪಂದುಜೇರು ಏರ್ಲ. ಭಾರಿ ಖುಷಿ ಆನ್ ಮಗ. ಹೋದ ದುಬ್ಬಿಗಂಡು ನೀತು ಬಚ್ಚಿರೆ ಪಾಡೊಂದು ಇದೆ ಪೋಯ ಎನ್ನ ಈ ಪರಿಸ್ಥಿತಿ ಅನ್ ಮಗ. ಅಯ್ಯೋ, ತೂಲೆ ಈತ ಪೂರ. ಇಂಕಲ ಇಂಕಲ ಬಂಗನ್ ಎರಡ ಈತ ಈ ಬಂಗನ್ ನಮ್ಮ ಪಣಗ್ರಾಣ ಉಂಡ ಪಂಡ ನಮಕ್ಕೆ ದಾಯ ಬಚ್ಚಿರೆ ತಿನ್ನುಡು. ಅವು ಎಲ್ಲಿ ಬಚ್ಚಿರೆ ಗುಡ್ರೆ ಆಗ್ತದೆ. ಅವಸ್ಕಾನಿ ಬೇತೆನೆ ಮಗ. ಇದಕ್ಕೆ ಅವಲ. ಈ ಪರ್ಪನ ಈ ಪರ್ಪನ. ಕೇನೊಂದು ಪುನಃ ಅತ್ ಲೆತ್ತೋಪರ. ಕೇನುಂಡ ಪಾರ್ಪುಚಿ ಲೆತ್ತೋಪರ ಪಾರ್ಪ. ಈ ಜೀರ್ ಕೇ ಇತ್ತ ಕೇನೊಂದು ಪುನಃ ಕೇನೊಂದು ಪುನಃ ಪಾರ್ಪುಚಿ. ಇಜ್ಜಿ ಮನಸ್ಸಾಯಿನದಾಗ ಆಂಡ ಮನಸ್ಸು ಅಪ್ಪಾಪಲ ಆವೊಂದು ಪುಡಿ. ಚಪ್ಪ ಚಪ್ಪ. ಹಾ ನಿಮಿಷ, ಕರೆಕ್ಟ್ ಕರೆಕ್ಟ್, ನಿಮಿಷ ಮತ ಕತೆ. ಸುಮತಿ ನಡೆ ಪೋಪೆ, ಸುಶೀಲ ನಡೆ ಪೋಪೆ ಅಂತ ಪನೊಂದಿತ್ತೆ. ಇತ್ತೆ ಸುಮತಿ ನಡೆ ಪೋಂಡ ಈ ಸುಮತಿ ನಿಲ್ಲಡೆ ಕುಲ್ಲು ಬರೊಚ್ಚಿ ಬಸ್ಪೇರು ಮಗ. ಯಾನ್ ಇಂಚ ಪೋಪಿನ್ ಬನ್ನ. ಕರೆಕ್ಟ್. ಇತ್ತೆ ಏನು ಗೊತ್ತಿಲ್ಲ, ಇತ್ತೆ ತಿಗ್ಗೆರೆ ಪೋರ್ಚಿ ದಾಯ ಪಂಡ ಈ ಕೊರೋನಾ ಪನ್ಪಿನ ಒಂಜಿ ಮಹಾಮಾರಿ ಉಂಡತೆ. ನಿಗಲ್ನ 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 ಕಾರ್ಯಕ್ರಮ ಹಿರಿಯ ನಾಗರಿಕರಿಗ್ ಒಂಜಿ ಅವು ಮೊಬೈಲ್ ಉಂಡತ ಪಾತೆರ್ವೆರ್ ಮಗ. ಮೊಬೈಲ್. ಅವೇನಂಜಿ ಕೊರ್ಪಲ್ಲೆ ಮಗ. ಅಂಚವು ಏರೆ ಕೊರ್ಪಂಡ ಕಂಪನಿ ಬಂದ್ ಕೊಡವು. ಅವು ಅವು ದಾದನಂಜಿ ವಟ್ಟಿಪ್ಪ ಏನ ಉಂಡತ ಮಗ, ಅಕುಲು ಮೋನೆ ಮೋನೆ ಇಂಚ ತೂಪೇರು ವಟ್ಟಿಪ್ ಮಗ. ಇಂಕ್ ಪ್ರಮೋದ್ ಪೈ ಗೊತ್ತುಂಡು, ಮಂಜುನಾಥ್ ಪೈ ಗೊತ್ತುಂಡು. ಫೋನ್ಡ್ ಮೋನೆ ಮೋನೆ ತೂದು ಪಾತೆರತ ಮಗ. ವಾಟ್ಸಪ್. ವಾಟ್ಸಪ್ ಮೊಬೈಲ್ ಇಜ್ಜ? ಉಂಟು. ಆಂಡ ಐಕ್ ಅವು ಇಂತ ಪೂರ ಆಪುಜಿ ಮಗ. ಕ್ಯಾಮರಾ ಪೂರ ಇಜ್ಜಿ? ಬೀಡಿ ಫೋನ್, ಬೀಡಿ ಕಾಲ್ ಪೂರ ಆಪುಜಿ. ಬೀಡಿ ಸಿಗರೆಟ್ ವಿಡಿಯೋ ಕಾಲ್. ಪೂರ ಆಪುಜಿ. ನಿಕುಲ ಹಿರಿಯ ನಾಗರಿಕರೇ ಮಾತ ಒಂಜೊಂಜಿ ಮೊಬೈಲ್ ಅವು ಕೊಟ್ಪ ಎರಡು ಅಂದ ಇಂಕುಲು ವಾಟ್ಸ್ಆಪ್ ಪಾತಿರ್ವ. ತೂಕ ಉಂದೊಂಜಿ ಏರೆಗೆ ಸರ್ಕಾರ ಪನ್ನೋಡ. ಸುಮತಿ ಕೇಂದವಾ ಸುಮತಿನೆಲ್ಲ ಪಾತಿರುಡು ಇಂಕ್. ಅವು ಯಾನ ಅವು ಅವು ಕಾತು ಸುಮತಿ ಒಲ್ಲೆರಂದು. ಅರೆ ಬೇಜಾರಾವು. ಸುಮತಿ ಸಂಕರೆ ರಡ್ಡು ಜನಲನ್ನ ಬೆಟ್ಟಿ ಪೆಂಡು. Best friend. ರಡ್ಡು ಜನಲ ಪಾತಿರುಡು ಇಂಕ್. ನಿಗಮ ಸರ್ಕಾರ ಮನವಿ ಮನ್ಪುಂದಾದ ಪಂಡ ಹಿರಿಯ ನಾಗರಿಕರಿಗೆ ಪೂರಗಲ್ಲಿ ಮೊಬೈಲ್ ಕೊರಡು ಬಂದು. ನಾವು ಬೀಡಿ ಕಾಲ ಬೀಡಿ ಕಾಲದ ಮೊಬೈಲ್. ಈ ವಿಡಿಯೋ ಕಾಲ್ ಬೀಡಿ ಬೀಡಿ ಪೂರ ಮೊಬೈಲ್ ಸಿಕ್ಕುಜಿ. ಈ ಅಂಚ ಅರ್ಥ ಮಾಡ್ತಾನ ಮಗ. ಈ ಅಂಚ ಅಂಚ ಪಂಡ ಯಾನ್ ಪೋಪೆ. ಬಂದೈತೆ ಈ ಮೊನ್ನೆ ಹಿಂಗೆ ಅರ್ಥ ಆಪುಂಡು, ಪಬ್ಲಿಕ್ ಅರ್ಥ ಆವಲ್ಲ. ಐಕೆ ತುಲೆ ಹಿರಿಯ ನಾಗರಿಕರ ಕೂಚಮ್ಮ ದಾದ ಬಂದು ಪಂಡ ಅಕಲೆ ಒಂಜಿ ಹಿರಿಯ ನಾಗರಿಕರನಗಲಿ ಇಲ್ಲಡ ಒಂಜಿ ಹಿರಿಯ ನಾಗರಿಕರನಗಲಿ ಮೊಬೈಲ್ ವಿಡಿಯೋ ಕಾಲ್ ಮಲ್ಪೆರೆಗ್ ಮೊಬೈಲ್ ಬೋಡಿಗೆ ಸರ್ಕಾರ ಕೊರ್ಚಿಗ ಇಲ್ಲದಕ್ಕಿಗೆ ಎತ್ಕೋರು ಅಂದೆ. ಹಾ, ಅಲ್ಲೇ ಸರ್ಕಾರ ಕೊರ್ಚಿನ ಮಲ್ಲತ್ತು ಇಲ್ಲದಕ್ಕಿಗೆ ಎತ್ಕೋರು ಅದೇ. ಓಯ್, ಇರ್ನ ರಿಕ್ವೈರ್ಮೆಂಟ್ ಇದೇ ದಾದ ಬೋರ್ಡ್ ಪನ್ನೆ ಕರೆಕ್ಟ್ ಅತ್ತೆ. ಸಕ್ಕರೆ ಅತ್ತು ಇದೇ ದಾದ ಬೋರ್ಡ್ ಬಂಡರು ಮೊಬೈಲ್ ಬೋರ್ಡ್. ಯಾನ್ ಅವೇ ಪನೊಂದುಲ್ಲ ಪಬ್ಲಿಕ್. ಹಿರಿಯ ನಾಗರಿಕರನಿಗೆ ಈ ಕೊರೋನಾದ ಟೈಮ್ ಅಂಚಿಂಚಿ ಪೋರೆಜ್ಜಿ ಪೋರೆ ಆವಂದೆ ಬಾರಿ ಬಂಗೋಡುಲ್ಲೆರಿಗೆ. ಸೊ ಅಕ್ಲೆ ಅಂಚನೆ ಅಂಚನೆ ಒಂಜಿ ಆ ಮೊಬೈಲ್ ದಟ್ಟನಿ ಬಾಲೆನು ಪೂರ ಕಲೆ ಕಡ ಪುಡಡ್ ಎಂಕಲೆಗ್ ಎಂಚ ಅವೆನ್ ಒತ್ತುನು ಮಾತ ಪಂಡ್ ಕೊರಡ್ ಮಗ. ಇಲ್ಲಡ್ ಮೆಪ್ಪೆರ್ ಮಗ. ಒಳ್ಳೆ ಇಲ್ಲ ರಡಡ್ ಪರಪುನಗ್ಲು ಇತ್ತೆಲ್ಲ. ಎಂಕುಲ ಮೋನೆ ಬಾಡಮ್ಮದ. ಮೋನೆ ಬಾಡ. ಎಂಕ್ ಕಲಿನ ಹಿರಿಯ ನಾಗರಿಕರ ಮುಂಚೆ ಕಟ್ಟದ ಹಿರಿಯ ನಾಗರಿಕರ ಪೂರ ಒಂಜೇ ಕಡೆ ಪುಲ್ಲ ತಪ್ಪೆಡ್ ಪನ್ನಿ. ಇರೇಗ ಮಗಡ ಮಗಡ ಪಂಡ್ರ ಜನಿ ಕಲ್ಪೋಜರಿ ಇರೆಗ್. ಆಕುಲು ನೆರ್ಪೆರ್ ಮಗ. ದಾಯೆ ನೆರ್ಪಿನಿಗೆ? ಅವು ಆಕಲ ಇತ್ತೆ ಇಪ್ಪೆರ್. ಎಂಕ್ ಪಂದ್ ಕೊರ್ರೆ ಅಕಲ್ ಆಕಲ್ನ ಮೊಬೈಲ್ ಅಕಲ್ ದಾದನ ಒತ್ತೆರ್ ಪಂಡ ದಾದನ ಆಪುಂಡು ಮಗೋ. ಇರ್ನ ಪುಲ್ಯಾಡ್ಲು ಏತ್ನೇ ಕ್ಲಾಸ್? ಒರಿ ಕ್ಲಾಸ್ ಗೊತ್ತಿಜ್ಜಿ. ಏತ್ ಮಲ್ಲ? ಶಾಲೆ ಪೋಪ. ಸಾಲೆ ಪೋಪಡಿ ಅಗಲೆ ಗೊತ್ತುಂಡಿ ಅಗಲೆ ಕೇನ್ನೆ ಉಂದು ತುಲೆ ನಿಗಲೆಗ್ ಸರ್ಕಾರ ಮೊಬೈಲ್ ಕೊರಡು ಕಲ್ಪೇರು ಜನಕರ ಅಂಚಪುರ ಸರ್ಕಾರ ಗೌಪುರ. ಹಿರಿಯ ನಾಗರಿಕರೇ ಕೊರಡು ಮಗ. ಹಿರಿಯ ನಾಗರಿಕರು ಸಾವಿರ ಅಲ್ಲರಿ ಪೂರ ಹಿರಿಯ ಈ ನಾಗರಿಕರು. ಅಂಚ ಅಂಚ ಮಂದ ಮಂಡ್ರ ಬಲ್ಲಿ ಅಂಚ ಮಂಡ್ರೆ. ಇಜಿ ತುಂದ್ರೆ ಯಾ ಪನ್ನೆ ಇರ ಅರ್ಥ ಮಂತೊನ್ನೆ ಇತ್ತೆ ನಿಗಲ್ನ ನಿಗಲ್ನ ಏರಿಯೋಡೆ ನಿಗಲ್ನ ಊರುಡೆ ಒಂಜಿ 100 ಹಿರಿಯ ನಾಗರಿಕರು ಇತ್ತಿನ ಎಂಚಿನ ಪನ್ಪಿನ they ಓ ಪೊಂಜೆ ನಿಗಲ ಊರುಡೆ 100 ಹಿರಿಯ ನಾಗರಿಕರು. ಪೊಂಜೆ ನೆರಲೆಪ್ಪುನಿಯೇ. ಓಕೆ ನಂಜೋ ಅಂದ್ರೆ ಪೂಜಮ್ಮನ. ಆವಿಯ ಪೂಜಮ್ಮ ಅದೇ ಹಿರಿಯ ನಾಗರಿಕರು ಒಂಜಿ ಊರು 100 ಜನ ಎತ್ತೆ ಪಂಡ 100 ಜನ ಕಡಬುಡ್ರೆ ಆಪುಜಿ ಆಯ್ತು. ಮೊಬೈಲ್ ಕೊರ್ಪೊನೇನೆ ಬಂಗ ಸರ್ಕಾರ ಮೊಬೈಲ್ ಕೊರ್ರೆ ಇತ್ತಿನಂತ ಸರ್ಕಾರ ಬೇತೆ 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 ಕೆಲಸ ಉಂಟು ಸರ್ಕಾರ. ಐಕೆ ಆನೇನ ಪನ್ಪಿನ ಮಂಡ ಇಲ್ಲದ ಬನ್ನಿ ಇರ್ನ ಮಗಡ ಆವಡು ಮಗಳಡ ಆವಡು ಮರಮಲ್ಲಡ ಆವಡು ಪನ್ನೆ ಒಂಜಿ ಮೊಬೈಲ್ ಬೋಡು ಅನ್ನೋದು ಯಾನ್ ಐಕ್ಯತೆ ಇರ್ನ ಪರವಾಗಿ ಯಾನ್ ಮೂರು ಪಾತಿರ್ವೆ ಯಾನ್ ಪನ್ಪಾಟಿಲ್ಲ they ಪೂಂಚಮ್ಮನ ಇಲ್ಲದಕ್ಲೆ. ಏ ಏ ಅಂಚ ಕ್ರಮನಡ. ಹೇಗೆ? ಅಕಲ್ ಗೊತ್ತಾಗುದಿಲ್ಲ ಬಿಡೆ. ಗೊತ್ತಾಗಂದ್ರೆ ಈ ರೀತಿ ಬೈದಾರ ಬಂದು ಗೊತ್ತು ಜಾಗಲ್ಲ ಈ ರೀತಿ ಪನ್ನೆ ಬರಕ್ಕೆ ಏನು ಈ ಬೋಡಚ್ಚಿ ಈ ಬೋಡಚ್ಚಿ. They ಇನ್ನ ಪರವಾಗಿ ಎಂಗುಲ್ಲ ಎಂಗುಲ್ ಎಂಗುಲ್ ನಮ್ಮ ತುಳುವೆರು ಈ ಚನ್ನದಲ್ಲಿ ಇರ್ನ ಬೆರಿಯಲ್ಲ. ಲೇ, ಈ ಚನ್ನದಲ್ಲಿ ಇರ್ನ ಬೆರಿಯಲ್ಲ. ಅವು ಕಟ್ ಬಂದ್ಬಿಡು ಹೌದಂದ್ರೆ ಜವನ್ ಬಂದ್ಬಿಡಿ ಎಂಕಲ್ ಈ ಚಾನಲ್ ಬೆರಿಯ ಈ ಚಾನಲ್ದಲ್ಲಿ ಇರ್ನ ಬೆರಿಯಲ್ಲ ಅವೇ ನನ್ನೇ ಓಕೆ ಇಂಚಿನೇ ಅವು ಎಂಕಲ್ ಒಂದು ಚಾನಲ್ ಲೋಕ ಮಾರ. ಹಾ ಪಿಲಿ ತುಳುನಾಡದಲ್ಲಿ ಪರ್ಮನೆ ಏನ್ ಏ ಯಾ ಬೋಕ ಕೊಡೆ ಇದೆ ಕೊರ್ಕ ಬೊಕ್ಕ ಆ ಒಂದ್ ಸೆಕೆಂಡ್ ಅದೇ. ಉಪ್ಪಡ್ ಬುಡಿ ಆಯ್ತಾ ಪೂರ ಬುಡಿ ಏನ ಪೂರ ಆಡ ಕೊಡೆ ಬೊಕ್ಕ ಕೊರ್ಪ ಇನ್ನೇನು ಕೊಡೆಗಾನ ಮಾರೆ they last ಅಲ್ಲಿ ಪಂದು ಬುಡ್ಕ they ಹಿರಿಯ ನಾಗರಿಕರ ಸೈಡ್ ಹಿಡಿದು ಮುಂಚಮ್ಮನ ಇಲ್ಲದಕ್ಲೆ ಈಗೇನ ಸರಿ ಬರ್ತದೆ ಅದು ಓ ಇದು ಬಯಕೆ ಮಾಡೋದಿದ್ದೇನೆ ತೋಟ. ಡಿಸೈನ್ ತೋಜಿದ ನಿಕ್ಕ. ಅಕಡೆ ಇಲ್ಲದಕ್ಲೆ ಒಂಜಿ ಯಾರಿಗೆ ಮೊಬೈಲ್ ಕೊರ್ಪಿನ ವ್ಯವಸ್ಥೆ ಮಂತಾలి ಪಾಪ ಮಸ್ತ್ ಬಂದ್ಬಿಡಲ್ಲ ಕೊರೋನಾ. ಹೌದೇ? ಸರ್ಕಾರ ತೂಕ ಸರ್ಕಾರ ಮನವಿ ಬಂದಿದೆ ಸರ್ಕಾರ ಇನಿಯ ಇನಿಯ ಎಲ್ಲ ತಿಕ್ಕುಜಿ ಸರ್ಕಾರ ಗೊತ್ತುಂದತೆ ಟ್ಯಾಂಗ್ ಮುಂಡು ಆದತೆ ಆ ಉನ್ನತಿ ಹಾ ಅವ ಆನ ಕನತಿ ಕೊರ್ಪೆ ಹಿಂಗ ಅವೇ ಬೇಲೆ ಮೊಬೈಲ್ ಡೆಲಿವರಿ ಅವು ಬೊಕ್ಕ ಗೆತ್ತೊಂದು ಅವು ಬಿಡಿ ಈ ತರ ಇನ್ನ ನೆಕ್ಸ್ಟ್ ನೆಕ್ಸ್ಟ್ ನಿಗಲಿ ದಾದಾಪುರ ಬಂಗ ಆತನಿ ಕೊರೋನಾದ ಟೈಮ್ ಮುಡಿ ಬಂದು ತೂವೊಡ್ದು ಒಂಜಿ ಎಲ್ಲಿಯ ಬ್ರೇಕ್ ಗೆತ್ತೊಂದು ಬಾಕನೆ ಹಾ ಒಂಜಿ ಬ್ರೇಕ್. ಆ ಸಂತೂರ್ ಬಿಡಿ ಮಿಕ್ಸ್ ಪುರ ಪಾಡ್ಲೆ ಅರೆ ಬಿಡಿ ಮಿಕ್ಸ್ ಪುರ ಪಾಡ್ಲೆ ಓಕೆ ಒಂಜಿ ಆಡ್ ನಮಸ್ಕಾರ. ನಮಸ್ಕಾರ. ಕೊರ್ಲಿ. ನಮಸ್ಕಾರ ವೀಕ್ಷಕರೇ, ಬ್ರೇಕ್ ಹಿಡಿದು ಬೊಕ್ಕ ಕೂಡ ಎಂಕಲ್ ನಟುಲ್ಲೇರು ಪೊಂಚಲ್ ಕಟ್ಟೆದ ಪೂಂಚಮ್ಮ ಆಡ ನನಾತ ಪಾತೆರಿಗೆ ನನಾತ ಸುಖ ಕಷ್ಟ ದಾದ ಬಂದು ಪೂರ ಕೇನುಂಗ ಆ ಪನ್ಲೆ ಈ ಕಡೆ ಮೊಬೈಲ್ ಪೂರ ಪಂಡ ಆಯ್ತ ಪೂರ ಆಡಿದೆ. ನೆಕ್ಸ್ಟ್ ಈ ರೀತಿ ಖುಷಿ ಪೆರೆಗ್ ಎದಲ್ಲ ತೆಲ್ತೊಂದು ಫುಲ್ ಸ್ಟೈಲ್ ಮಂತೊಂದು ಕರ್ನಾಟಕ ಪೂರ ಪಾಡೊಂದು ಬರ್ಪಾರದ ಈಗ ಬಾರಿ ಖುಷಿ ಅಂಡು ಆಯ್ತ ಒಂಜಿ ರಹಸ್ಯ ಪನ್ನೆಗೆ. ರಹಸ್ಯ ರಹಸ್ಯ ಉಂಡು ಮಗ. ಮನಸ್ಸುಡಿಪ್ಪುನ ಬೇನೆ ಉಂಡತ ಮಗ ಉಂಡೇ ಖುಷಿತ ರಹಸ್ಯ ಮಗ. ನಮ್ಮನ್ನು ನಮ್ಮ ಖುಷಿಟ್ ದಿವನ್ರೆಗು ಕುಶಲ್ ಮನ್ಪೊಡು ಆಪುಂಡು. ಅಂದತೆ ದಾದೆ ಅಂಚಿನ ದಾದೆ ಬಂಗ ಪನ್ನೆಗೆ ದಾಯಿಗೆ ಅಂಚಿನ ದಾದೆ ಇರ್ನ ಮನಸ್ದ ಬೇನೆ. ಬೇನೆ ಪಂಡ ಮಗ ದುಂಬು ಮಗೆ ಮರ್ಮಲ್ ಬೇಲೆ ಪೋನಿತ್ತೇರು ಹುಲಿಯಾಟ್ಲು ಪೂರ ಶಾಲೆ ಪೋನಿತ್ತೇರು ಅಂಚ ಇಲ್ಲಡು ಒರ್ತಿ ಪುನೊಂದು ಪುರ್ಸತಾಯ್ನ ದಪ್ಪಿದೆ ಪೋದು ಸುಮತಿದ ಪೂರ ಪಾತೆರ್ದು ನೆರೆ ಕರೆತ ಕಡ ಪಾತೆರ್ದು ಮನಸ್ಸು ಸಡಲ ಮಂತೊಂದಿತ್ತ. ಇತ್ತ ಪೂರ ಇಲ್ಲಡೆ ಉಲ್ಲೇರು ಮಗ ಮಗಲು ಮರ್ಮಲು ಪುಲ್ಲೆಡ್ಲು ಪೂರ ಉಲ್ಲೇರು. ಆಂಡಲ ಒಬ್ಬಂಟಿ ಮಗ ಅಕಲು ಮೊಬೈಲ್ ಟಿವಿ ಬೊಕ್ಕ ಅವೇ ತಿಕ್ಕಿ ತಿಕ್ಕಿ ಅವು ಶೂಟ್ ಮನ್ಪುನ ಐತೇ ಇಪ್ಪೆರ್ ಮಗ. ಯಾನ್ ಪೋದು ಪುಲಿನಾಡ ಪಾತೆರ್ಂಡಲ ಪಾತೆರ ಮುರ್ಸೋದಿಜ್ಜಿ ಮಗ. ಕೊರೋನಾದಂದೇಟ್ ಮಗಿ ಮನಸ್ಸು ಸಮಾಧಾನ ಪಿದಯ ಕಣ ಪಿದಯಲಾ ಪೋಯೆರ ಆಪುಜಿ ಮಗ. ಮಸ್ತ್ ಬೇಜಾರಾಪುಂಡು. ಎಂಕುಲು ಎಂಕುಲು ಒಂಜಿ ಬಾಲೆನ್ ಮಲ್ಲ ಅಲ್ಪೆರೆ ಏತ್ ಬಂಗಾರಪ್ಪ. ಆಂಡ ಅಕುಲು ಮಲ್ಲ ಆಯ್ ಬೊಕ್ಕ ಅಕಲ್ನ ಸಂಸಾರ ಆಯ್ ಬೊಕ್ಕ ನಮಡ ನಮನ್ ಕೇನ್ನಗಲು ಏರುಲ್ಲೆರ್ ಮಗ. ಸಮಾಧಾನ ಅನ್ಪ್ಲೆ, ಸಮಾಧಾನ ಅನ್ಪ್ಲೆ, ಸಮಾಧಾನ ಅಂತಲ್ಲ. ಅವ್ವೆ ಮಗ, ಯಾನ್ ಜಪ್ ಮಾತೆರಡ ಬರೋನುಂದ ಟಿವಿಡ್. ಹಾ, TV ಡ್ ಮಾತೆರಡ ಅದ ಕೇನೊಮ್ಮಿನಿ ಒಂಜೆ ನಿಗಲ ಇಲ್ಲದ ಹಿರಿಯಕಡ ಒಂಜಿ ಒಂಜಿ ನಾಲೈದು ನಿಮಿಷ ಅಲ್ಲ ಪಾತೆರ್ಲೆ ಮಗ. ಒಂದಾಗ ನಾ ಕಷ್ಟ ಸುಖನ್ ಕೇನ್ಲೆ. ಆಕಂಡ ಒಂಜಿ ಒಂಜಿ ನಾಲೆಡ್ಡೆ ಪಾತೆರ ಪಾತೆರ್ಲೆ ಮಗ. ಅಕಲೆ ಆತೇ ಅವು ಮನಸ್ಸ ತೃಪ್ತಿಗ್. ಅಕಲೆ ಬೇತೆ ದಾಲ ಬುಡ್ಚಿ ಒಂಜಿ ಈತ ಪ್ರೀತಿ ಕೊರ್ಲೆ ಯಾವು ಯಾವು. ತೂಯರತೆ ಒಂದು ನಮ್ಮ ಇತ್ತದ ಹಿರಿಯ ನಾಗರಿಕ ವ್ಯಕ್ತಿನ ಬಂಗ. ಕೊರೋನಾಡ್ ದುಂಬು ಇಂದೇ ನಮ್ಮನ್ನ ಯಾವೊಂದಿತ್ತು ದೇಪಂಡ ಕೊರೋನಾಡ್ ದುಂಬು ನಮಕ್ ಟೈಮ್ ಇಚ್ಚಿ ನಮ್ಮ ಬೇಲೆ ಪೋಂದಿತ್ತ. ಕೆಲವರು ಕಾಲೇಜ್ ಸ್ಕೂಲು ಜೋಕುಲು ಶಾಲೆ ಪೋಪ, ಶಾಲೆ ಬತ್ತು ಟ್ಯೂಷನ್ ಕ್ಲಾಸ್, ಡ್ಯಾನ್ಸ್ ಕ್ಲಾಸ್, ಅವು ಒಂದು ಒಂದು ನಮ್ಮ ಹಿರಿಯ ನಾಗರಿಕರು ಇಲ್ಲಡಿ ಇತ್ತನಲ್ಲ ಅದನ್ನ ಪಾತಿರ್ನತ ನಮಗೆ ಟೈಮ್ ಇಜ್ಜಾಂಡು. ಇತ್ತ ಈ ಲಾಕ್ಡೌನ್ the time ನಮ್ಮ ಮಾತ ಒಟ್ಟುಡಿಲ್ಲ. ಆಂಡ ಆಂಡಲ ನಮ್ಮ ಹಿರಿಯ ನಾಗರಿಕರಿಗೆ ಟೈಮ್ ಕೊರೊಂದಿಜ್ಜ. ದಯ ಪಂಡ್ಲಿ, ದಯ ಪಂಡ ನಮ್ಮ ಮೊಬೈಲ್ ಪಬ್ಜಿ ಗೊಪ್ಪುನಿಗೆ, ಅವ್ರಿಗೆ ಟಿಕ್ ಟಾಕ್ ಮಲ್ಪುನು, ಟಿವಿ ಸೀರಿಯಲ್ ತೂಪಿನಿ, ಟಿವಿ ತೂಪಿನಿ, ತೂಲೆ ಒಂದು ಮಾತ ತೂಲೆ ತೂವರ್ಸಿ ಬಂತಜಿ. ಆಡ ಒಂಜಿ ಚೂರು ನಮ್ಮ ಹಿರಿಯ ನಾಗರಿಕರಿಗೆ ಒಂಜಿ ಚೂರು ಅಂತ ಟೈಮ್ ಕೊರ್ಲಿ. ನಿಗಳೊಂದು ಪ್ರೀತಿದ ರಡ್ಡು ಪಾತೆರ ಪಾತೆರ್ಲಿ. ಒಂದು ಅಕೇರಿದ ಕಾಲದ ಅಕ್ಲೆಗ್ ಈ ರಡ್ಡು ನಿಗ್ಲು ಕೊರ್ಪಿನ ಪ್ರೀತಿ ಅಗಲೆ ಅಕಲ್ನ ಜೀವಮಾನ ಇಡೀ ಅಗಲಿ ಬಾರಿ ಖುಷಿ ಅಕಲು. ಸೊ ಉಂದೇ ಇತ್ತು ಪಾತೆರ ನಮ್ಮ ಈ ಚಾನಲ್ ಥ್ರೂ ಹಿರಿಯ ನಾಗರಿಕ ದಾದಾದ ಬಂಗ ಬರೋದಿಲ್ಲ ಬಂದು ತೋಜನ ಒಂದು ಎಲ್ಲಿಯ ಪ್ರಯತ್ನ ಇಂಕ್ಲು ಮಂದ ನಿಖಲೆ ಮಾತರೆಗ್ಲ ಇಷ್ಟ ಆತನ ಬಂದು ಏನದ ಊರ್ದ ಪರ ಊರ್ದ ಮಾತ ಹಿರಿಯ ನಾಗರಿಕನ ಪರವಾದ ನಮ್ಮ ಸ್ಟುಡಿಯೋಗೂ ನಮ್ಮ ಪೂಂಚಮ್ಮ ಮಗ. ಸೊ ಪುದರಂಜಿ ಮರತು ಪೂಂಚಮ್ಮ ಬತ್ತದ ಪಾತೆರಟ್ ಪಾತೆರ ಪಂಡೇರು ಬಾರಿ ಖುಷಿ ಆಂಡ್. ಸೊ ಈತೆ ನಿಕನ ಮಾತಾಡಕ್ಕೇನು ನಿಕಲ್ನ ಚೂರು ಒಂಜಿ ಅರ್ಧ ಗಂಟೆ ದಿನೊಟ್ಟು ಒಂಜಿ ಒಂಜಿ ಗಂಟೆ ಅರ್ಧ ಗಂಟೆ ಆಂಡಲ ನಮ್ಮ ಹಿರಿಯ ನಾಗರಿಕರ ನಿಕೆಲ್ಲ ಇಲ್ಲಡ್ ಉಪ್ಪುನ ಪ್ರಾಯದಕ್ಲೆಗ್ ಟೈಮ್ ಕೊರ್ದು ಅಗಡ ರಡ್ಡ್ ರಡ್ಡ್ ಪ್ರೀತಿದ ಪಾತೆರ ಪಾತೆರ್ಲೆ. ಅಗ್ಲು ಮಸ್ತ್ ಖುಷಿ ಉಪ್ಪುವೆರ್. ನಿಕಲ್ ಎದಾಲ ಮೊಬೈಲ್ ಅವು ಒಂದು ಬಂದು ಒಂದ್ ಚೂರಾಂಡಲ ಮಕ್ಕಳೇ ಟೈಮ್ ಕೊರ್ಲೆ. ಆತೇ ನಿಕಲ್ನ ಕೇನುನು ಅನ್ನ ಪರವಾದ ಇಂಕಲ್ನ ಚಾನಲ್ದ ಪರವಾದ ನಿಕಲ್ನ ಮಾತಕಂಡ ಆತೇ ಕೇನುಂದುಲ್ಲ. ಅಂದೆ ಅಚಡ ಇವಾಗ ಪೂರ ಎಂಕಲ್ನ ಚಾನಲ್ ಪೂರ ನೀವು ಪಾತೆರ್ ಇರೆಗ್ ಎಂಚ ಉಂಡು ಖುಷಿ ಆಂಡೆ? ಬಾರಿ ಖುಷಿ ಆಂಡ್ ಮಗ. ಜ್ಯೂಸ್ ಮಾತ್ರ ಒಂಜೇ ಲೋಟೆ ಕೊರಿಯೆ. ಅವು ಎಂಕ್ ನಿಂಗ್ಲ ಪಾರ್ಸೆಲ್ ಕೊರ್ಪಾರತ್ತೆ. ಆ ಕೊರ್ಪು ಕೊರ್ಪು. ಬಾರಿ ಖುಷಿ ಆಂಡ್. ಈ ಬಾಲೆಲ ಬಾರಿ ಎದ್ದೆನ ಈ ಎಂಕ್ ಎನ್ನ ಮನಸ್ಸು ದಿಪ್ಪುನನೇ ಪನಿಲಕ ಆಂಡ್ ಮಗ. ಬಾರಿ ಖುಷಿ ಆಂಡ್ ಎಂಕ್, ಬಾರಿ ಖುಷಿ ಆಂಡ್. ಆ ಅಂಚನ ಸೊ ಅಪ್ಪಣ ಕಾರ್ಯಕ್ರಮ ಮುಗಿಪುಗದೆ. ಆ ಮಗ. ಇರೆಗ್ ಮಸ್ತ್ ಧನ್ಯವಾದ. ಎಂಕಲ್ನಗ ಈರ್ ಈ ಟೈಮ್ ಬರ್ತದೆ ಎಂಕಲ್ನ ಸ್ಟುಡಿಯೋ ಬರ್ತದೆ ಇರ್ನ ಮಾತ ವಿಷಯ ಪಂಡರ್. ಸೊ ಅಂಚಂದೆ ಇರಗ್ ದಾಲ ಇರಗ್ ಐತ ಪಗತ್ ದಾಲ ಬೋರ್ಡ್ ಪಂದಲ ಕೇಂಜರ್ ಕಾಲ್ ಇರಗ್ ಒಂಜಿ ಜೋಕುಲ್ ಬಾಲ್ ಜಸ್ಟ್ ಒಂಜಿ ಟೈಮ್ ಕೊರಿಯರ್ ರೆಡಿ ಪಂದ್ ಪಂಡದ ಎಂಕಲೆಗ್ ಒಂಜಿ ಬಾರಿ ಮಗ ಮೊಬೈಲ್ ಇತ ಈತ ಮಾತಾಡಿನ ಮೊಬೈಲ್ ಬೋಡ. ವಿಡಿಯೋ ತೂಯರತೆ ನಿಕ್ಲೆ ಮಾತೆರೆಗ್ಲ ಖುಷಿ ಆದುಪ್ಪು ಅಂದ್ ಯಾನ್ ಎನ್ನುವೆ. ನಿಗಲೆ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪ್ಲೆ. ಅಂಚನೆ ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತದಲ್ಲ ಬೆಲ್ ಐಕಾನ್ ಅವೆನ್ ಪ್ರೆಸ್ ಮಲ್ಪ್ಲೆ. ಇಂಚನೆ ನನಾತ್ ಇದೇ ನಮ್ಮ ಮುಂದೆ ಬೇತೆ ಬೇತೆ ವಿಡಿಯೋ ನಿಕಲ್ನ ಎದುರು ನಿಲ್ ಕಾಣೊಂದುಪ್ಪ. ಮಾತೆರೆಗ್ಲ ಧನ್ಯವಾದ. Stay safe.